ನಮಸ್ತೆ ತುಳುನಾಡು ಮತ್ತು ಇಂಚೋರುಲ್ಲರು ಮತ್ತು ಸೌಖ್ಯ ಪಂದೆ ಎನ್ನುವೆ ಜೋರು ಬಡ್ಸ ಬರೋಂದುಂಡು ಪಿದೆಡ್ ಅಂಚ ನಿಕ್ಲೆ ತಂಪನೇಲ್ ತೂದು ಗೊತ್ತಾದಿಪ್ಪು ದಾತು ಮಂತೊಂದುಲ್ಲ ಪಂದು. ಸೊ ಬಡ್ಸದ ಟೈಮ್ ಬೆಚ್ಚ ಮನ್ಪುನಂಚಿನ ಪೊಟೆಟೊ ಪೋಡಿ ನಮ್ಮ ಬಟಾಟದ ಪೋಡಿ ಮಂತೊಂದುಲ್ಲ ಇಲ್ಲ. ಸೊ ದಾದ ಇಂಗ್ರೀಡಿಯೆಂಟ್ಸ್ ಬೋರ್ಡ್ ಪಂಡ ಮೇಯ್ನ್ ಅದು ಪೊಟೆಟೊ ಬೋಡೆ ಬಟಾಟೆ. ಸೊ ನೆಕ್ಸ್ಟ್ ಉಪ್ಪು ಬಕ್ಕ ಕಡಲೆ ಹಿಟ್ಟು. ಸೊ ನಾನು ಇತ್ತೇನೆ ಪಾನ್ಪಿನಿ ಅಂಚ ತುಲೆ ಎಲೆಲೆ ಸ್ಲೈಸ್ ಮಂತದ್ದು ಬಟಾಣಿ ಇಟ್ಟೇನು ಇಂಚ ದಿವೋಡು. ಸೊ ದಿದದ್ ಬಕ್ಕ ಅವೇನು ಕಡಲೆ ಹಿಟ್ಟು ಪಾಡೋತೆ ಐಕು ಚೂರೆ ನೀರು ಪಾಡ್ದವೇನು ನಮ್ಮ ಮಿಕ್ಸ್ ಮಂತ್ ಒಂದಿಪ್ಪಡು ಅವು ಗಟ್ಟಿ ಆರ ಬಲ್ಲಿ ಎಡ್ಬೇಕು ಚೂರು ಉಪ್ಪು ಪಾಡ್ದು ಪಿರ ಮಿಕ್ಸ್ ಮಂತದ್ದು ಅವೆಂದು ದಿವೋಡು. ಅದಕ್ಕೆ ನೆಕ್ಸ್ಟ್ ಆಯ್ತು ಬಟಾಟೆನು ಎಗ್ ಮುರ್ಕ ಅದು ಒರೆಂಕ ಅದು ಉಂಡಾತೆ. ನೆಕ್ಸ್ಟ್ ಎಣ್ಣೆಡು ಬಿಡ್ಪಿನಿ. ಸೊ ಆತೆ